सजा के रखना। So, hello guys, welcome back to the new vlog. So, inni the special panda namana old channel onja gonji vlog malth paardittanu. So, vlog tuluttundu plus edde run athundu. But must run athuji minimum 3k mota potuna ಆ ಚಾನೆಲ್ ಡೆ ಆಗಿ ನಲ್ಲ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕುದು ನಮಗೆ ಬಟ್ ಅವು ಚಾನೆಲ್ ಫ್ರೀಸ್ ಆದ ಕಾರಣ ಮಸ್ತ್ ಐಟು ಯೂಸ್ ಮಾತ್ರ ಪೋತುಜಿ ಸೊ ಎಡ್ಡೆ ಫನ್ನಿ ಲಾಗ್ ಸೊ ಮಸ್ತ್ ಎಂಜಾಯ್ ಮಲ್ಪೊಲಿ ಆದೆಡ್ಡೆ ಲಾಗು ಸೊ ಒಂಜಿ ನನ್ನ ಫ್ರೆಂಡ್ನ ಅಕ್ಕನ ಮೆಹಂದಿದ ಲಾಗ್ ಸೊ ಮಸ್ತ್ ಎಂಜಾಯ್ ಮಲ್ದ ಆ ಲಾಗ್ಡ್ ಸೊ ಆ ಲಾಗ್ ನಿತ್ತನ್ನು ಕೂಡ ರೀಅಪ್ಲೋಡ್ ಮಲ್ತಂದಿಲ್ಲ ಈ ನಮ್ಮ ಚಾನೆಲ್ ಹೊಸ ಚಾನೆಲ್ ಸೊ ಈ ಲಾಗನ್ನು ಎಂಡ್ ಮುಟ್ಟ ಮಿಸ್ ಮಲ್ಪಂದೆ ತೂಲೆ ನಿಕುಲ್ ಫುಲ್ ಎಂಜಾಯ್ ಮಲ್ಪೋರು ಎನ್ನ ಗ್ಯಾರಂಟಿ ಸೊ ಇತ್ತೆ ವಿಡಿಯೋ ಎಂಜಾಯ್ ಮಲ್ಪಲಿ. You in my sight, I keep all the words you said to me. Billy last guy you get over. ಮುಗಿಯನ್ ಬಲ ಏರ್ಪೋರ್ಟ್ ಚುಂಡಿ ಇದು ಜ್ಯೂಸ್ ಕೌಂಟರ್ ದಾಗ ಸುಗೈತಿ ಮಾರ ಒಂಜಿ ಜ್ಯೂಸ್ ಲ ಮೈಜ ಜ್ಯೂಸ್ ಬೇಕಾ ಜ್ಯೂಸ್ ಇರಿತ್ತಾರನ ಇರ್ ಸುರುಕು ಬೈದೋಡು ಮಾತಿರಡು ತುಂಬು ಜಸ್ಟ್ ಹೋದ್ ರೆಡಿ ಆಗಿ ಬರ್ತೀನಿ ಹಾಯ್ ಮದ್ರೆಂಗೆರೇಗ ಪೊರ್ಲಾಪ್ ನೀರ ಹಲೋ ಗೈಸ್ ಬೊಕ್ಕ ಇರ ಕಣ್ಣದ ಲಂಚ ಆತನು ಆ ಟೈಟ್ ಸಾವ್ ಬನ್ನಿ ಒಂದು ಸೀತಾ ಹೆಂಗ ಬಜಿದಕ್ಕರೆ ಹೊತ್ತಾಗ ಹೊಡಿತು ಸೂ ಕೊಡ್ತು ಬಾರ ನೀನೆ ಗರ್ನಾಲ ಸೂಗರ ಸುದಿರ್ಲಿ ಬಲೆ ಯಾ ನಂದು ವಿಡಿಯೋ ಕೊಡಿ ಅನ್ಬಲ ಗಾಡಿ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಅವರ್ ನ್ಯೂ ಯೂಟ್ಯೂಬ್ ಚಾನಲ್ ಎಂಕಲ್ ಅಂಜಿ ಬಾರಿ ಗೌಜಿದ ಫಂಕ್ಷನ್ ಅವನೊಂದು ಮಸ್ತ್ ದಿನದ ದಿಂಚಿ ವೇಟ್ ಮಾಡ್ತಾನೆ ಈ ಫಂಕ್ಷನ್ ಫೈನಲಿ ಬೈದಿನ ಎಡ್ಡೆಡ್ ಲಾಯ್ಕ್ ಮಾಡ್ತಿರೋಡು ಅಂಚನೆ ನಮ್ಮ ಹೊಸ ಹೊಸ ಯೂಟ್ಯೂಬ್ ಚಾನಲ್ ಪೂರಕಲು ಲೈಕ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಚನೆ ಪೂರಕಲೆ ಶೇರ್ ಮಾಡ್ಪ್ಲೆ ಇನಿ ತುಳು ನಿಕ್ಲೆಗ ಸ್ಪೆಷಲ್ ಗರ್ನಲ್ ಪುಡಪ್ಪನ ವಿಧಾನ ನಿಕ್ಲಿ ಬಂದು ಬರ್ಕ ಉಡಪ್ಪನ ಕೈಕಾರ್ ದಕ್ಕ ಹೆಚ್ಚು ಮಾರಿಲೆ ಸೊ ಬಾಂಬ್ ದಕ್ಕನ ಕಾರ್ಯಕ್ರಮ ರೆಡಿ ಆವಂದುಂಡು ಮುಟ್ಟವರಚ್ಚಿ ನಾವು ದೂರ ಲಾಯ್ಕ್ ತೋಜನು ಪೊರ್ಲಿಲ್ಲ ಬುಕ್ಕ ನಿಕ್ಲಿಗೆ ಒಂಜಿ ಸ್ಪೆಷಲ್ ಪರ್ಸನ್ ತೋಪಾವ ಎಂದೆ ಕಡೆ ಬಂದಿತ್ತೆ ಏರೊಂದು ತೋಪಾವ ಅಂತ ವೆಯ್ಟ್ ಮಲ್ಪಲೆ ಒಟ್ರಾಸಿಂದಿ ಏನು ಗುದ್ದ ಒಟ್ರಾಸಿ ಜನ ದೇ ಆಜಿ ಬೇಜ ಆಜಿ ಟಾಪ್ ಉಡಾಂಡಿ ಫುಲ್ ಟಾಪ್ ಸಾರೆಲ್ಲ ತೋಪಾವೆ ನಿಕ್ಲಿಗೆ ವೆಯ್ಟ್ ಮಲ್ಪಲೆ ಇನಿ ಡಿಫರೆಂಟ್ ಸೌಂಡ್ ಬರೋಂದಿಪ್ಪೆ ಅಂತ ತುಳುಟು ವಾತಿರ್ನಾಗ ಏವಲ ಕನ್ನಡ ವಾತಿರ್ನಾಗ ವೆಯ್ಟ್ ಮಲ್ಪೋಟ್ ನಿಕ್ಲ ಆಸಿ ಒಯ್ಕ್ಲ ತಾಳ್ಮೆ ಬೋಟ್ ಸೊ ಐನ ಬೇಗ ತಿಗಗ ಸ್ಪೆಷಲ್ ಪರ್ಸನ್ ನೊಟ್ಟು ತಿಕ ಬೊಕೆ ಬೊಕ್ಕ ದಿಕ್ಕ ತೆಲ್ಪಿಯಾ తెలుపున కమ్మి అంది ತೆಲ್ಪಿಲೆ తెలుపు ಕಜಾರಿ ಸೊಸೈಟಿ ತಾನ ನಡಪು ಇದೇ ಓ ಒಂದು ಮೂಜಿನ ಸಾಲತ್ತಾನ ಏಯ್ ವಾಂಟೆಡ್ ಲಿಸ್ಟ್ ಇಡಬಾರ್ದು ಏನೇನು ವಾಂಟೆಡ್ ಲಿಸ್ಟ್ ಒಕ್ಕಡೆ ಕಡೆ ಅನ್ಪುನು ಅಂದಿ ಯಾರು ನಡ್ಸಲ್ಲದು ಹಾ ಮಜೆಗೊಂಡು ಬ್ಯಾನರ್ ಮಾಡುವೆ ನೆಗುಲ್ ಬಲ್ತಂದಿಲ್ಲ ಮೊಬೈಲ್ ಹತ್ರ
जेवण माता होणार सगळं रेडी आता बरोबर हा पण राप ಒಂದು बघा ಸೊ ಉನಸ್ ಮಾತ ಅಣ್ಣ ಮನೆತ್ತೆ ಅಣ್ಣ ಉನಸ್ ಅಂಜಿ ಫುಲ್ ಆಡು ಪೈ ನಾಲ್ಪುಗ ಫುಲ್ ನಾಲ್ಪುನ ಪೈ ಪಣ್ಣ ಫುಲ್ ಡಿಜೆ ರತನ್ ಸ್ಪೆಷಲ್ ಅಪಿಯರೆನ್ಸ್ ಸ್ಪೆಷಲ್ ಪರ್ಸನ್ ಏರಂದಿಗ್ಲೆ ಗೊತ್ತಾದಿಪ್ಪುಡು ಸೊ ಡಿಜೆ ರತನ್ ಬೈದಿರು ಪೈನ ಮಾಡಿ
ಆಯ್ತು ಸುಧೀರ್ ವರಿಗೆ ಟೈಟ್ ಆದ ಸುಧೀರ್ ಸುಧೀರ್ ವರಿಗೆ ಸರಿ ಯಾಕಣ ಸುದೀತ್ ಫಿನಾಲ್ ಬರ್ದು ಕಕ್ಕದು ಹೊತ್ತಿ ಆದಿ ಕೋರಿದ ದಯ್ಯ ಕೋರಿದ ದೈವವು ಆದಿ ಸುಧೀರ್ ಕೋರಿದ ಬೀಜ ಮಾಡಿದ್ ಬೈದೇವು ಬಿರಾಡು ಎಲ್ಲಂಜಿ ಕೋರಿದ ದಯ್ಯ ಹೊರಗೆ ಆ ಫಿನೈಲ್ ಬರ್ದು ಕಕ್ಕಿನಿ ಆದಿ ಅಲ್ಲಿ ಪಿರಾಡ್ ದಿದ್ದಿದ್ದೆ ಗೊತ್ತಿದ್ದ ಹಾಗೆ ತಾವೇನು ಬರ್ತೀನಿ ಇಜ್ಜಪ್ಪ ಇತ್ತನೊಂಜಿ ಜಾಸ್ತಿ ಆಗ್ತದೆ ನೋಡಿ ಸುದೀಪನ್ ಸುದೀರ ಫೀಡ್ಬ್ಯಾಕ್ ನಿಂಗೆ ಬೇಜಾರಲ್ಲಿ ಕುಂತಾರು ಮಾತಾಡ್ಬೋದು ಏಪ್ಪ ಯಾರು 1 ಗಂಟೆ ಬಿಟ್ಟು ನಲ್ಪ ನೀಗ ಕಕ್ಕೊಂದು ಇತ್ತ ಬಾತಿ ಇತ್ತ ಬಾತಿ सभी दर्शकों को सभी दर्शकों को मेरा नमस्कार कैसे हो भले प्रेम भले कैसे हो आप लोग आप वांती कर लिया ना क्यों कर लिया भाई हाँ वांती कर वेस्ट किया तुमने ये ना गिड़ा अपनी 1 लीटर को 100 रुपीज से क्या किया आपने एक तो अर्जी कुनी नहीं बित्त डाल के आया ये जी कोरी तो दही अपन अभी 4 दिन वेट करो बाद में आते हैं आपको वित्त करने के लिए आपका जगह में डाल दिया तो आपने खाया था ना खाने का क्या ये विश्वास के लिए मकसद है ना मकसद मिल सकता था आप क्यों इधर वित्त किया मैं विश्वास के लिए वित्त किया उधर विश्वास ने आपको कोई तो ब्रिंग हिम यू विल ब्रिंग हिम देखो हिट कितना है हिट डाल रहा है हिंदी करेक्ट जागो एड्ड बाल्गे ತಂಗಿಸಿದ जो मेरा हिंदी ಭಾಷಾ ದೇವರುಗಳೇ ದಿಕ್ಕು ಬಿಟ್ಟು ಮಾಡುವರು ಮಾಂಜವ ಅಂತ ಕನ್ನಡ ಕನ್ನಡ ನಮಸ್ಕಾರ ದೇವರು ಬಕ್ಕ ಇದ್ರು ಹೆಂಗೈತೆ ಮೈಗೆ ನಿರ್ರ ಬನ್ನಿ ಮಾರ ಯಾರು ಬಿಡಬೇಕು ಬನ್ನಿ हम चलेंगे क्या गाड़ी में किधर चलेंगे मैं आज रुकेंगे इधर रुकेंगे ये दिखाओ इधर ही रुकेंगे इधर जाल में सो इधर ही बित करो इधर ही सो जाए नाना बिತ್ತು ಮಾಡಿ ಅಣ್ಣ ಬಂಗೊಂಡು ಮಾರ ಒಂಜಿ ಗಂಟೆ ಬಿತ್ತು ಮಾಡಿ ನಾದೊಂದು ಅಂದ नहीं होता है तो क्यों खाता है इतना खाता तो पीता मारी हां ಈರೆ ಕಾತಾ ಮಾರ ಅಂಜಿನ ಕಾತಾ ಇತ್ತಿನ ಈತನ ಕಾತ ಮಲ್ತಿ ಕಾತ ಬೀತ ಮಲ್ತಿ ಗೌಡಿ ರತನ್ ಬೈನ ಸಾಂಗ್ ಎಂಚನ್ ಡಿಜೆ ನಾನ್ ಸ್ಟಾಪ್ ಡ್ಯಾನ್ಸ್ ನಂಗೆ ಕೈಕಾರ ಬರೋ ಬುರ್ದು ಬೋರ್ಡ್ ನಾನ್ ಸ್ಟಾಪ್ ಡ್ಯಾನ್ಸ್ ಅಬ್ಬಾ ಸೊ ನಮ್ಮನೆ ನೀ ಸ್ಪೆಷಲ್ ಗೆಸ್ಟ್ ಸ್ಪೆಷಲ್ ಪರ್ಸನ್ ಇತ್ತು ಡಿಜೆ ರತನ್ ಸೊ ನಿಕುಲ್ಲ ತುದಿಪ್ಪಾರ್ ಮಾತಿರ್ಲ ಸಂಜಾಂಡ್ಯಾ ಎಂಕಿನ ನಾವು ಪಬ್ಜಿಲ ಗೊಬ್ಬರಿಜ್ಜ ಈ ಪಾಡಿ ಅಂಡರ್ ಈ ಸತ್ಯ ಅಬ್ಬೋ ದೇವರೇ ಎಲ್ಲ ಬಡಿದಿ ಕೇರುವಲ್ಲ ಎನ್ನ ಮದ್ನೆಗೆ ಅನ್ಪ್ಯಾನೆ ಅರೆ ಎಕಡೆ ತೋಪದೆ ಜೂಮ್ ಮಲ್ತು ಅಲ್ತು ಲಾಗಿ ಅಂದ RPR ಲಾಕ್ಸ್ ಅಂದ ಇರ್ರೇಟ್ ಕಾಪಿರೈಟ್ ಬರ್ಪುಂಡು ಆಗತ್ತೆ ಸಾಂಗ್ ಪಾಡ್ಡ ಇರ್ನ ಸಾಂಗ್ಸ್ ಪಾಡ್ಡ ಬರ್ಪುಂಡು ಎನ್ನ ಕೆಲವೇ ಬರ್ಪುಂಡು ಕಟ್ ಕೈ ತೂಡ ಕಟ್ ಮಲ್ತು ಪಾಡ್ಡ ಕಾಪಿರೈಟ್ ವಾಯ್ಸ್ ಪರ ಬೀಂಟಲ್ಲ ದಾಲ ಓಕೆ ಸರಿ ಥ್ಯಾಂಕ್ ಯು ಬಾಯ್ ಸೊ ಗೈಸ್ ಈ ಲಾಗ್ ನಿಕ್ಲಿಗೆ ಮಸ್ತ್ ಇಷ್ಟ ಆದಿಪ್ಪುಂದು ಎನ್ನುವೇನು ಸೊ ಮಸ್ತ್ ಎಂಜಾಯ್ ಮಾಡಿದ ಲಾಗ್ ಯಾನು ಸೊ ಮಸ್ತ್ ಖುಷಿ ಆಯ್ತು ಸೊ ನಿಕ್ಲಿಗೆ ಲಾತೆ ಖುಷಿ ಆದಿಪ್ಪುಂದು ಎನ್ನುವೆ ಸೊ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋಗೆ ಲೈಕ್ ಮಲ್ಪಲಿ ಅಂಚನಿಗೂ ನಮ್ಮ ಚಾನಲ್ ಹೊಸ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಸೊ ನೆಟ್ಟಿದ್ದು ಬರ್ಸ ಶುರು ಅಣ್ಣ ಇಲ್ಲ ಬೋಡು ಸೊ ನೆಕ್ಸ್ಟ್ ನಿಕ್ಲಿಗೆ ಎಡ್ಡೆ ಲಾಗ್ ಬರ್ಬಿಡು ಮುಂದಿನ ಕೂಡ ಒಂದು ಎಡ್ಡೆ ವ್ಯೂಸ್ ಬಾರಾಡೋದು ಕೂಡ ರೀಅಪ್ಲೋಡ್ ಮಾಡ್ತೀನಿ ಆತೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್